ಗೈಸ್ ಬಜ್ಜೆ ಉನ್ಗುದ್ಲಾಂಡ್ ಅಂಚೆನಿ ದಿಂಜದ್ದಿ ಒಂದುಲ್ಲ ಬಯ್ಯಾನಗ ಶೋಕುಡೆ ಗಾಲಿಲ ಬೂರೊಂದಿತ್ತಂಡು ವಾತಾವರಣ ಮಸ್ತ್ ಎಡ್ಡೆತ್ತಂಡು ಅಂಚ ಯಾಲ್ನಪ್ಪಲ ಸೇರ್ದು ಬಜ್ಜೆನು ಗೋನಿಗೆ ದಿಂಜದ್ದಿಯ ಕರೆಕ್ಟ್ ಆದ ದಿಯೋಡು ಚೂರು ಗಾಲಿ ಮೀನಿ ಪೋಂಡ ಎಲ್ಲಂಜಾನಗ ಹಾಳಾಪುಂಡು ವಿಷಯದಾದ ಪಂಡ ನಮಕ್ ಪೊನ್ನುಲೆಗ್ ಏತ್ ಟೆನ್ಷನ್ ಇಪ್ಪಡು ಏತ್ ಬೇಲೆನೆ ಇಪ್ಪಡು ಅಂಡ ತಿಂಗೊಳ್ಡೋರ ಪೀರಿಯಡ್ಸ್ ದಿನ ಅಂತೂ ಬರ್ಪುಂಡೆ ಐಕ್ ಪ್ಯಾಡ್ಸ್ ಓವ್ ಎಡ್ಡೆಕ್ಕೆಂಡ ಎವರ್ಟೀನ್ ದಕ್ಲ್ನ ಪೀರಿಯಡ್ ಕೇರ್ ಪ್ಯಾಡ್ಸ್ ಎನ್ನಂಚಿನ ಪೊನ್ನುಲೆಗ್ ಯೂಸ್ ಆವಡ್ ಪಂದು ಈ ಎವರ್ಟೀನ್ ಪ್ಯಾಡ್ಸ್ ದ ಬಗ್ಗೆ ಪನೊಂದುಲ್ಲೆ ಇಂದುಂಡತೆ ಅಫೋರ್ಡೇಬಲ್ ಪ್ರೈಸ್ ಗ್ ಪ್ರೀಮಿಯಂ ಕ್ವಾಲಿಟಿ ಅಂಚೆನೆ ಮಾತೆರೆಗ್ಲೊಂಜಿ ದೆತೊನರ ಆಪ್ ನಂಚಿನ ಹೈ ಕ್ವಾಲಿಟಿ ಪ್ಯಾಡ್ಸ್ ಇದು ಎಕ್ಸ್ಟ್ರಾ ಉದ್ದಲ ಉಂಡು ಪಂಡ XXL ಸೈಜ್ ಬರ್ಪುಂಡು ಹೆವಿ ಫ್ಲೋಸ್ ದಿನೊಂಡತೆ ಐಕೋಸ್ಕರನೆ ಡಿಸೈನ್ ಮಲ್ತುದೆರ್ ನೆತ್ತ ಮಿತ್ತು ಕಾಟನಿ ಸಾಫ್ಟ್ ಲೇಯರ್ಸ್ ಉಂಡು ಅಂಚಾದ್ ಕಂಫರ್ಟ್ ಬೊಕ 8 ಲೇಯರ್ಸ್ ಮೇಂಟೈನಿಂಗ್ ಪ್ರೊಟೆಕ್ಷನ್ ಕೊರ್ಪುಂಡು ನೆಟ್ಟಿತ್ತಿನ ನೀಮ್ ಬೊಕ ಸಫ್ಲವರ್ ಉಂಡತೆ ರ್ಯಾಷಸ್ ಆದುಪ್ಪಡು ಇರಿಟೇಷನ್ ಟ್ಯಾನಿಂಗ್ ನು ಮಾತ ಬರಂದ್ ಲೆಕ್ಕ ತಡೆಯರೆ ಹೆಲ್ಪ್ ಮಲ್ಪುಂಡು ಡರ್ಮಟಾಲಜಿಕಲಿ ಟೆಸ್ಟೆಡ್ ಸೆನ್ಸಿಟಿವ್ ಸ್ಕಿನ್ ದಕ್ಲೆಗ್ಲ ಸೇಫ್ ಆದುಂಡು ಅಂಚನೆ 2x ಫಾಸ್ಟರ್ ಅಬ್ಸರ್ಪ್ಷನ್ ಲ ಉಂಡು 200 ರೂಪಾಯಿಗೆ 40 ಪೀಸ್ ಬರ್ಪುಂಡು ಬೊಕ ಬ್ಯಾಕ್ಡ್ ಜಾಸ್ತಿ ವೈಡ್ ಇತ್ತನೆ ಇರ್ದಾದ್ರ ಡಬಲ್ ಫ್ಲಾಪ್ಸ್ ಅಂಚನೆ ಫಿಟ್ ಬೊಕ ಸೆಕ್ಯೂರ್ ಕೊರ್ಪುಂಡು ಲೀಕೇಜ್ ಬೊಕ ಓಡೋರ್ ತಡೆಯರೆಲ್ಲ ಹೆಲ್ಪ್ ಮಲ್ಪುಂಡು ಲೀಕೇಜ್ ಬೊಕ ಓಡೋರ್ ಪ್ರೊಟೆಕ್ಷನ್ ಗ್ ಈ ಎವರ್ಟೀನ್ ದಕಲ್ನ ಪೀರಿಯಡ್ ಕೇರ್ ಪ್ಯಾಡ್ಸ್ ಬೋರ್ಡ್ ಉಂದಾಂಡ ಈ ವಿಡಿಯೋದ ತಿರ್ತೆ ಲಿಂಕ್ ಬಂದು ಕಮೆಂಟ್ ಮನ್ಪುಲೆ ಅಂಚನೆ ಈ QR ಕೋಡ್ ಸ್ಕ್ಯಾನ್ ಮಂತದಲ್ಲ ಪರ್ಚೇಸ್ ಮನ್ಪೊಲಿ ಥ್ಯಾಂಕ್ ಯು ಬಾಯ್.